ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು 19/8/23 ಪುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಸುಖ ಶಾಂತಿದ ಮನೋಕಾಮನೆನು ಪೂರ್ಣ ಮಲ್ಪೆರೆ ಬಾಬಾ ಬೈದಿರು ನಿಕುಲು ಶಾಂತಿನ ಇಷ್ಟ ಮಲ್ಪನೆ ಅಂಡ ಈ ಕರ್ಮೇಂದ್ರಿಯಡ್ದು ನಿರ್ಲಿಪ್ತಾದ ಪಂಡ ಮಾತಿರ್ದಲ ಭಿನ್ನಾದ ತಮ್ಮ ಸ್ವಧರ್ಮಡು ಸ್ಥಿತಾಲೆ. ಪ್ರಶ್ನೆ: ಪೂಜ್ಯರೆ ಯವ್ವಾ ಪುರುಷಾರ್ಥನು ಮಲ್ಪೊಡಾಪುಂಡು ನಿಖಲ್ನ ಪೂಜ್ಯ ದಯಗಾಪುಂಡು. ಉತ್ತರ: ಪೂಜ್ಯರೆಗೋಸ್ಕರ ವಿಶ್ವ ಪರಿವರ್ತನೆಯನ್ನು ಮಲ್ಪನ ಸೇವೆಡು ಸಹಯೋಗಿಯಾಲೆ. ಏರು ಜೀವಾತ್ಮಲು ಬಾಬಾಗ ಸಹಯೋಗ ಕೊರ್ಪೆರೋ ಅಕಲ್ ನಾವು ಬಾಬನ ಜೊತೆಗೆ ಪೂಜೆಯಾಪುಂಡು. ನಿಖಲು ಜೋಕುಲವಲ ಸಹ ಶಿವಬಾಬನ ಜೊತೆ ಸಾಲಿಗ್ರಾಮದ ರೂಪಡು ಪೂಜೆಯಾಪುಂಡು. ಐನಿಡ್ದವರ 5 ಬೊಕ್ಕ ಸಾಕಾರುಡು ಲಕ್ಷ್ಮೀನಾರಾಯಣ ಅಂಚನೆ ದೇವಿ ದೇವತೆಗಳ ರೂಪಡು ಪೂಜೆಯಾಪುಂಡು. ನಿಕುಲೆ ಪೂಜ್ಯ ಅಂಚನೆ ಪೂಜಾರಿಯಾಪನ ರಹಸ್ಯವನ್ನು ತೆರೆಯೊಂದಾರು. ಗೀತೆ: ಮಾತಾ ಓ ಮಾತಾ ಈರೆ ಮಾತೆನಲ ಭಾಗ್ಯವಿದಾದ. ಓಂ ಶಾಂತಿ. ಮಾತೆಯರನ್ನು ಸೌಭಾಗ್ಯಶಾಲಿಯಾದ ಮಲ್ಪನಂಚಿನಾರು ಅವಶ್ಯವಾದ ಬಾಬನೇ ಆದುಲ್ಲಿರು. ಮಹಿಮೆಯಂತೂ ಒರಿ ಬಾಬಾ ನಾವು ಗಾಯನ ಮಲ್ಪೊಡಾಪುಂಡು. ಮಾತೆರ್ನಲ ಸದ್ಗತಿದಾತ ಒರಿಯೇ ಆದುಲ್ಲಿರು. ಆ ಒರಿ ಬಾಬನೇ ನೆನಪು ಮಲ್ಪೊಡು ಇಂದು ನಿಕುಲು ಜೋಕುಲ್ನ ಮಹಿಮೆಯಾದುಂಡು. ಎಂಕ್ಲೆನು ದುರ್ಭಾಗ್ಯಶಾಲಿರ್ದು ಸೌಭಾಗ್ಯಶಾಲಿಯಾದ ಬಾಬನೇ ಮಲ್ಪಿರು ಪಂದು ನಿಕ್ಲಿಗೆ ತೆರಿದುಂಡು. ಭಾರತ ಸೌಭಾಗ್ಯಶಾಲಿಯಾದಿತ್ತು. 5 ಒಕ್ಕ ಭಾರತನೇ 100% ದುರ್ಭಾಗ್ಯಶಾಲಿಯಾದುಂಡು. ಭಾರತದ ಮಿತ್ತೆ ಕಥೆ ಉಂಡು. ಈ ಮಾತೆಯರನ್ನು ಸೌಭಾಗ್ಯಶಾಲಿಯಾದ ಮಲ್ಪನಂಚಿನಾರು ಬಾಬಾ ಆದುಲ್ಲಿರು. ಏರಿನ ನಿಕುಲು ಜೋಕುಲು ತೆರಿಯೊಂದಿರು ಅಕಲ್ನೊಟ್ಟಿಗೆ ನಿಕಲ್ನ ಯೋಗಲ ಉಂಡು. ಇಂದು ಅಕಲ್ನೇ ಆರ್ನನೇ ರಚನೆ ಆದುಂಡು ಪಂದು ನಿಕ್ಲೆ ತೆರಿದುಂಡು. ಬೇತೆ ಒವ್ವೆ ಮನುಷ್ಯರು ಈ ರಚಯಿತ ಬೊಕ್ಕ ರಚನೆಯನ್ನು ತೆರಿಯೊಂದಿಜಿರು. ಈ ಚಿತ್ರ ಅಂಚಿನವನು ಏರು ಮಲ್ತೆರು ನಿಕುಲು ಪನ್ಪರು ಶಿವಬಾಬನೇ ಮಲ್ಪೆಯರು ಪಂಡು. ಏರ್ನ ಮುಖಾಂತರ ಆಂಡಲ ಅಪ್ಪೆ ಅತ್ತನ ಸಾಕಾರ ಬಾಬನ ಮುಖಾಂತರ ಪಂಡು ಪನ್ಪೇರು. ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿಡು ಸೃಷ್ಟಿ ರೂಪಿ ವೃಕ್ಷ ಉಂಡು. ಸೃಷ್ಟಿ ಏತೊಂಜಿ ವಿಶಾಲವಾದುಂಡು. ವಾಸ್ಕೋಡಿಗಾಮೆ ಇಡೀ ಭೂಮಿದ ಮಿತ್ತು ತಿರುಗಿ ಒಲ್ಪ ತೂಂಡಲ ಸಾಗರನೇ ಸಾಗರ ಉಂಡು. ಆಕಾಶನೇ ಆಕಾಶ ಉಂಡು. ಬೇತದಾಲ ಇಜ್ಜಿ ಇಂದು ಮಾತೆಲ್ಲ ನಿಕುಲು ಶಾಲೆಡು ಓದುದರು. ಬಾಬಾ ಕುಡ ಮಾತ ವಿಚಾರವನ್ನು ಸಂಕ್ಷಿಪ್ತವಾದ ತಿರುಪದು ಕೊರ್ಪೆರು. ಭಾರತದ 5,000 ವರ್ಷದ ಸುರುಕು ಅವಶ್ಯವಾದ ಸತ್ಯಯುಗ ಇತ್ತಂಡು ಪಂದು ನಿಗಲೆ ತೆರಿದನು. ಸತ್ಯಯುಗೊಟ್ಟು ಕೇವಲ ಭಾರತ ಇತ್ತಂಡು. ಭಾರತೊಡ್ಲ ಏತು ಕಡಿಮೆ ಜನಸಂಖ್ಯೆ ಇತ್ತನು. ಇತ್ತೆಂಕುಲು ಸೂರ್ಯವಂಶಿ ರಾಜಧಾನಿ ದಕಲಾವುದುಲ್ಲ ಪಂದು ಪನ್ಪ. ಜಮುನಾ ನದಿತ ತೀರೋಡು ಪಂಡ ಜಮುನಾ ನದಿತ ಬರಿಟ್ಟು ಕೃಷ್ಣನ ರಾಜಧಾನಿ ಇತ್ತಂಡು ಪಂದು ಗಾಯನ ಮಲ್ಪೊಡಾಪನು. ದೆಹಲಿಗೆ ಪರಿಸ್ಥಾನ ಪಂದು ಪನ್ಪೆರು. ಸುರುಕು ಅವಶ್ಯವಾದ ಬೇತೆಕಲ ರಾಜಧಾನಿಯಾದಿಪ್ಪುಂಡು. ಎಂಕುಲು ಸೂರ್ಯವಂಶಿ ರಾಜಧಾನಿ ಅದುಲ್ಲ ಪಂದು ನಿಕುಲು ಪನ್ಪರು. 5 ಬೊಕ್ಕ ಬೇತೆ ಅದು ಬುಡ್ಪೆ. ಐನರ್ದವರ ವಾಸ್ತವಡು ಅಲ್ಪ ರಾಜ್ಯ ಆಡಳಿತ ಉಪ್ಪುಂಡು. ಅಲ್ಪದ ಪ್ರಭಾವ ಉಪ್ಪುಂಡು. ಭಾರತವು ಮಸ್ತ್ ಪ್ರಭಾವ ಉಂಡು. ಈ ಮಾತಾ ಪಾತ್ರೆಗಳು ನಿಖಲ ಬುದ್ಧಿಡು ತಿರುಗೊಂದುಪ್ಪುಂಡು. ಧಾರಣೆಯನ್ನು ಮಲ್ತೊಂದುಪ್ಪುಡು. ಶಿವಬಾಬಾಗ ಸೋಮನಾಥ ಸಾಗರನ ಪಂದು ಪನೋಡಾಪುಂಡು. ಸೋಮನಾಥ ಪನ್ಪುನ ಪುದರ್ನು ಪೂಜಾರಿಲೆ ದೀತೇರು. ಸತ್ಯವೈನ ಪುದರು ಶಿವಬಾಬಾ ಆದುಲ್ಲಿರು. ಶಿವ ಪಂದು ಏರಿಗೆ ಪನೋಡಾಪುಂಡು. ಆತ್ಮದ ಅಪ್ಪಗು. ಆತ್ಮ ಅಂತೂ ಬಿಂದುವಾದುಂಡು. ಗಾಯನ ಮಲ್ಪೊಡಾಪುಂಡು. ಪರಮಪಿತ ಪರಮಾತ್ಮ ಸುಪ್ರೀಂ ಸೋಲ್ ಪಂಡ ಆತ್ಮ ಎಲ್ಯವು ಮಲ್ಲವು ಆಪುಜಿ ಯಾನು ಬೇರಡ ಪ್ರವೇಶ ಮಲ್ಪುಯ ಪನ್ಪುನವು ಏರೆಗ್ಲ ತೆರಿಯುಜಿ ಪಂದು ಬಾಬಾ ಪನ್ಪೇರು. ಬ್ರುಕುಟಿದ ಮದ್ಯುಡು ನಡುಟು ಎಲ್ಯಾಯ್ನಂಚಿನ ನಕ್ಷತ್ರ ಉಂಡತೆ ಐನೆರ್ದವರ ಮಸ್ತಕದ ಮನಿ ಪಂದು ಪನೋಡಾಪುಂಡು. ಸರ್ಪದ ಮಸ್ತಕೊಡುಲ ಮನಿ ಉಪ್ಪುಂಡು ಪಂದು ಪನೋಡಾಪುಂಡು ಪನ್ಪೇರು. ಈ ಮಾತ ಪಾತ್ರೆಗಳು ವಾಸ್ತವಡು ಈ ಸಮಯದಾದುಂಡು. ಆತ್ಮರೂಪಿ ಮನಿ ಪ್ರಕಾಶವನ್ನು ಕೊರ್ಪುಂಡು. ಅವು ಬ್ರುಕುಟಿದ ನಡುಟುಂಡು. ಬಾಬಾ ನಿಕುಲು ಜೋಕುಲೆಗೆ ಪ್ರತಿನಿತ್ಯ ಹೊಸ ಪಾತೆರನು ತೆರಿಪ ಹೊಂದುಪ್ಪೇರು. ಯಾನು ಸುದರ್ಶನ ಚಕ್ರಧಾರಿಯಾದುಲ್ಲೆ ಪನ್ಪುನ ಮುಖ್ಯವಾಯಿನ ಪಾತೆರನು ತೆರಿಯೋಡು. ಬಾಬಾ ಪನ್ಪೇರು ಎನ್ನ ಆತ್ಮಗು ಪರಮ ಆತ್ಮ ಪಂದು ಪನ್ಪೇರು. ಯಾನು ಜನನ ಮರಣ ರಹಿತ ಆದುಲ್ಲೆ ಯಾನು ಅವಶ್ಯವಾದ ಬರ್ಪೆ. ನಿರಾಕರಣ ಮಂದಿರಳ ಸಹ ಮಲ್ಪೇರು. ಸುರುಕು ಈ ಜ್ಞಾನ ಇಜ್ಜಾಂಡು ಅವಶ್ಯವಾದ ನಿರಾಕರಣೆ ಬತ್ತದು ಕೊರ್ಪೇರು. ನಿರಾಕರಣ ಅವಶ್ಯವಾದ ಬರ್ಪುನೇ ಪರಿವಾರುಡು. ಲಕ್ಷ್ಮೀನಾರಾಯಣನ ಆತ್ಮ ಬರ್ಪುಂಡು.
ಅಕ್ಲೆಗಲ ಶರೀರವನ್ನು ತೊಜ್ಜಿಪವೆರು ಲಿಂಗ ರೂಪನು ಕೇವಲ ಓರಿ ಶಿವಗು ತೊಜ್ಜಿಪವೆರು ಶಿವನ ಮಂದಿರಡು ಶಿವಲಿಂಗದ ಜೊತೆ ಶಾಲಿಗ್ರಾಮಲ್ಲ ಉಂಡು ಕೃಷ್ಣನ ಅತ್ತನ ಲಕ್ಷ್ಮೀನಾರಾಯಣನ ಮಂದಿರಡು ಶಾಲಿಗ್ರಾಮನು ತೊಜ್ಜಿಪವಜಿರು ಇಂದೆರ್ದು ಸಿದ್ಧ ಆದಪ್ಪುಂಡು ಓರಿ ಬಾಬಾಗ ಮಕ್ಕಳು ಮಾತೆರ್ಲ ಜೋಕುಲಾದುರ್ಲೇರು ಪನ್ಪುನವು ಆತ್ಮದ ಪೂಜೆಲ ಆಪುಂಡು ಆಯ್ನಡ್ದವರ ದೇವತೆಯಲ್ನ ಪೂಜೆಲ ಆಪುಂಡು ರುದ್ರ ಯಜ್ಞ ಪಂದು ಪನ್ಪಿರು ಬಾಬನೆ ಈ ಯಜ್ಞನು ಜೀವಾತ್ಮದ ಮುಖಾಂತರ ರಚನೆ ಮಲ್ಪಿರು ಬಾಬಾಗೆ ಇಂಚ ಪೂಜೆ ಆಪುಂಡು ಅಂಚನೆ ನಿಕುಲು ಜೋಕುಲ್ನ ಪೂಜೆಲ ಅವಶ್ಯವಾದ ಆವಡು ಐದು ಬೊಕ್ಕ ಸಾಕಾರಡು ಏರು ಲಕ್ಷ್ಮೀನಾರಾಯಣ ರಾಪಿರು ಅಕ್ಲನ ಪೂಜೆಲ ಆಪುಂಡು ಅಕ್ಲನವೇ ಪುದರು ದುಂಬು ಪೊಂದುಪ್ಪುಂಡು ಮುಲ್ಪ ನಿಕುಲು ಆತ್ಮಲು ಸೇವೆ ಮಲ್ತೊಂದುಪ್ಪರು ಈ ಶರೀರದ ಮೂಲಕ ಆಯ್ನಿಡ್ದವರ ನಿಕುಲು ಆತ್ಮದ ಪೂಜೆಲ ಆಪುಂಡು ಶಿವಬಾಬಾ ಪನ್ಪೇರು ಯಾನ್ಲ ಸಹ ಬೇರ್ನ ಶರೀರದ ಮೂಲಕ ಮಸ್ತ್ ಸೇವೆಯನ್ನು ಮಲ್ಪೆ ಆಯ್ನಿಡ್ದವರ ಸುರುಸುರುಕು ಎನ್ನ ಪೂಜೆ ಆಪುಂಡು ಐದು ಬೊಕ್ಕವ ಆತ್ಮದ ಮೂಲಕ ಪೂಜೆಯನ್ನು ಮಲ್ಪರು ಇಡೀ ವಿಶ್ವನು ಪವಿತ್ರವಾದ ಮಲ್ಪೆ ಅಕ್ಕಲ್ನ ಪೂಜೆಲ ಅವಶ್ಯವಾದ ಆವಡ ಆಪುಂಡು ಮಹಾತೆರ್ನಲ ಪೂಜೆಯನ್ನು ಮಲ್ಪೇರು ಕಡಿಮೆ ಪಕ್ಷ ಲಕ್ಷ ಶಾಲಿಗ್ರಾಮವನ್ನು ಮಲ್ಪೇರು ಮಲ್ಲ ಸಾಹುಕಾರ ಸೇಟುಲು ರುದ್ರ ಯಜ್ಞನು ರಚನೆ ಮಲ್ಪನಾಗ ಕೆಲವರು 5,000 ಕೆಲವರು 10,000 ಕೆಲವರು ಲಕ್ಷ ಶಾಲಿಗ್ರಾಮನು ಮಲ್ಪವೆರು ಇಂದು ಅದುಂಡು ಪರಮಾತ್ಮ ಬೊಕ್ಕ ಆತ್ಮದ ಪೂಜೆ ಬಾಬಾ ತೆರಿಪವೆರು ನಿಕುಲು ಆತ್ಮಲು ಈ ಪತಿತ ಶರೀರದ ಮೂಲಕ ಸೇವೆ ಮಲ್ತೊಂದುಲ್ಲರು ಮಾತೆರ್ದಲ ಹೆಚ್ಚಿನ ಸೇವೆ ಅವಶ್ಯವಾದ ಶಿವಬಾಬಾ ಮಲ್ಪೆರು ಬೊಕ್ಕ ನಿಖಿಲ ಮೂಲಕ ಮಲ್ಪವೆರು ಅಪಕ ನಿಕುಲು ಆತ್ಮದ ಪೂಜೆ ಆಪುಂಡು ಬಾಬಾ ಜೊತೆ ಸುರುಸುರುಕು ನಿಕುಲ ಮಹಿಮೆ ಬರೋಡಾಪುಂಡು ಏರು ಸಹ ತೆರಿಯೊಂದಿಜೇರು ರುದ್ರನ ಆವಡು ಅತ್ತನ ಶಾಲಿಗ್ರಾಮ ಆವಡು ಏರು ರಾಜ್ಯವನ್ನು ಪಡೆಯರು ಅಕ್ಲೆನ ಆಂಡಲ ತೆರಿಯೊಂದಿಜೇರು ಇತ್ತೆ ನಿಕುಲು ರಾಜ್ಯವನ್ನು ಪಡೆಯೊಂದುಲ್ಲರು ಮುಖ್ಯವಾದ ಪುನಃ ಪೂಜೆ ಆಪುಂಡು ಪುನಃ ಮುಖ್ಯ ಏರಾದುಪ್ಪೇರು ಅಕ್ಲನ ಪೂಜೆ ಆಪುಂಡು ಅಕುಲು ಲಕ್ಷ್ಮೀನಾರಾಯಣ ರಾದುರ್ಲಿರು ಏರ್ನ ವಂಶಾವಳಿ ಬಂದು ಗಾಯನ ಆದುಪ್ಪುಂಡು ಅಕುಲ್ಲ ಸಹ ಈ ರಾಜ್ಯನು ಏರ್ನನೋ ಸಹಯೋಗರ್ದು ದೆತೊಂದು ಪೋಡತ್ತೆ ನಿಗುಲು ಜೋಕುಲ ಸಹಯೋಗರ್ದು ರಾಜಧಾನಿ ಸ್ಥಾಪನೆ ಆಪುಂಡು ಇಂದು ಮಸ್ತ್ ಮಧುರವಾಯಿನ ಪಾತೆರಾದುಂಡು ಸಾರುಡು ಬಾಬಾ ತಿರಿಪ ಒಂದುಪ್ಪೆರು ಐನೆರ್ದವರ ಧಾರಣೆ ಎಲ್ಲ ಮಲ್ಪೊಡು ಮುಖ್ಯವಾದ ಧಾರಣೆ ಮಲ್ಪನ ಪಾತೆರಾದುಂಡು ಯಾನು ನಿಕಲ್ನ ಅಪ್ಪನ ಒರಿಯನೆ ನೆನಪು ಮಲ್ಪೆ ಪನ್ಪುನವು ನಿಕುಲು ಆತ್ಮಡೆ ವೃಕ್ಷ ಬೊಕ್ಕ ಚಕ್ರದ ಜ್ಞಾನ ಉಂಡು ನಂಬರ್ 1 ಮಾತೆರ್ದಲ ಪೂಜ್ಯ ಶಿವಬಾಬಾ ಆತ್ಮದ ಅಪ್ಪ ಆದುರ್ಲೇರು ಆರೈ ಕುಳ್ದು ನಿಕುಲೇನು ಯೋಗ್ಯ ಅದು ಮಲ್ತೊಂದುರ್ಲೇರು ನಿಕುಲು ಆತ್ಮದ ಪೂಜೆಲ ಆಪುಂಡು ಎಂಕುಲು ಪೂಜ್ಯ ಬೊಕ್ಕ ಪೂಜಾರುಲು ಎಂಚಾಪ ಪನ್ಪುನೇನು ಇತ್ತೆ ತೆರಿಯೊಂದರು ಭಾರತವಾಸಿಲೆ ಪೂಜ್ಯ ಬೊಕ್ಕ ಪೂಜಾರಿ ಆಪೆರು ಇತ್ತೆ ಮಾತೆರ್ಲ ಪೂಜಾರಿ ಆದುರ್ಲೇರು ಐದು ಬೊಕ್ಕ ಪೂಜ್ಯರಾಪೆರು ಅಲ್ಪ ಏರೆ ಪೂಜಾರಿಲು ಭಕ್ತರು ಉಪ್ಪುಜೇರು ಅಕ್ಲಿನ ಮಾತ ಅವಶ್ಯವಾದ ಭಗವಾನ್ ಭಗವತಿ ಅದು ಭಗವಂತನೇ ಮಲ್ಪವೆರು ಇತ್ತೆ ಭಗವಂತನ ನಿರಾಕಾರ ಆದುರ್ಲಿರೋ ಅಥವಾ ಸಾಕಾರ ಆದುರ್ಲಿರೋ ಸಾಕಾರಡು ಶ್ರೇಷ್ಠಾತಿ ಶ್ರೇಷ್ಠರು ಲಕ್ಷ್ಮೀನಾರಾಯಣರಾದುಪ್ಪೆರು ಅಕ್ಲಿನು ಆ ರೀತಿ ಮಲ್ತಿನಾರು ನಿರಾಕಾರ ಆದುರ್ಲಿರು ಆಯ್ನಿಡ್ದವರ ನಿರಾಕರಣ ಪೂಜೆ ಆಪುಂಡು ಈ ಮಾತಾ ಪಾತೆರನು ನಿಕುಲು ಜೋಕುಲಿಗೆ ತೆರಿಪವಡಾಪುಂಡು ಸುರುಸುರುಕು ಬಾಬರ ನಿಶ್ಚಯ ದೀವನಡಾಪುಂಡು ಅವಶ್ಯವಾದ ಎಂಕುಲು ಮಾತ ಆತ್ಮದ ಅಪ್ಪ ಆರು ಒರಿಯಾದುರ್ಲೇರು ಏರಾಂಡಲ ಹೇ ಭಗವಂತ ಹೇ ಪರಮಪಿತ ಪಂದು ಪನ್ನಗ ಕೇನ್ಲೆ ಮೊಕ್ಲೆನು ಏರು ನೆನಪು ಮಲ್ಪೇರು ಬೊಕ್ಕ ಏರನು ತಕ್ಷಣ ಪತನೊಡು ನಿಕುಲಿಗೆ ಏತು ಜನ ಅಪ್ಪ ಉಳ್ಳೇರು ನಿಕುಲು ಏರೇನು ಲೆಪ್ಪರು ಭಗವಂತೆ ಪಂದು ಏರಿಗೆ ಪನೋಡಾಪುಂಡು ಪನ್ಪೇರು ಗಾಡ್ ಫಾದರ್ ಪಂಡ ಖಂಡಿತ ರಡ್ಡು ಜನ ಅಪ್ಪನಾಕುಲು ಉಳ್ಳೇರು ಆತ್ಮ ನೆನಪು ಮಲ್ಪುಂಡು ಗಾಡ್ ಫಾದರ್ನ ನಿಕುಲ್ನ ಆತ್ಮಲ ಉಂಡು ಬೊಕ್ಕ ಶರೀರಲ ಉಂಡು ಶರೀರಕ್ಕಂತೂ ಲೌಕಿಕ ಅಪ್ಪ ಉಳ್ಳೇರು ಆತ್ಮದ ಅಪ್ಪ ಏರಾದುರ್ಲೇರು ಅರೆಗೆ ಪರಮಪಿತ ಪಂಡು ಪನೋಡಾಪುಂಡು ಇಂದೇನು ಏರು ಬೊಕ್ಕ ಏರೇನು ಲೆಪ್ಪೇರು ಆ ಬೇಹದ್ದದ ಬಾಬನ ಪರಿಚಯನು ಕೊರಡು ಅರೆಡ್ದು ಆಸ್ತಿ ತಿಕ್ಕೊಂಡು ಬ್ರಹ್ಮ ಬಾಬಾ ಅರೆನೆ ನೆನಪು ಮಲ್ಪೇರು ಬೇತೆ ಬೇತೆ ಭಾಷೆಡು ಬೇತೆ ಬೇತೆ ಪುದರ್ನು ದೀತೇರು ಕೆಲವರು ಗಾಡ್ ಪಂದು ಪುದ ಲೆಪ್ಪೇರು ಕೆಲವರು ಪರಮಾತ್ಮ ಕೆಲವರು ಖುದ ಪಂದು ಲೆಪ್ಪೇರು ಮಾತಾ ಧರ್ಮದಕುಲು ಅವಶ್ಯವಾದ ಒರಿಯನೆ ನೆನಪು ಮಲ್ಪೇರು ಆರಾದುರ್ಲೇರು ಮಾತಾ ಆತ್ಮದಲ ಅಪ್ಪ ಆಸ್ತಿ ಅಪ್ಪಡ್ದೇ ತಿಕ್ಕೊಂಡು ನಿಕುಲು ಆತ್ಮಲು ಅರೆನೆ ಲೆಪ್ಪರು ರಡ್ಡು ಜನ ಅಪ್ಪನ ಪರಿಚಯನು ಕೊರಡಾಪುಂಡು ಹದ್ದದ ಅಪ್ಪ ಬೊಕ್ಕ ಬೇಹದ್ದದ ಅಪ್ಪ ಭಕ್ತಿ ಮಾರ್ಗೋಡು ಭಕ್ತಿರು ಭಗವಂತನ ನೆನಪು ಮಲ್ಪನಾಗ ಭಗವಂತನು ಪನ್ಪೇರು ಯಾನು ಬರ್ಪೆ ಬತ್ತದ ನಿಕ್ಲಿಗೆ ಶಾಂತಿ ಸುಖನು ಕೊರ್ಪೆ ಐದು ಬೊಕ್ಕ ಏನನ್ನು ಏಪಲ ನೆನಪು ಮಲ್ಪನ ಅವಶ್ಯಕತೆ ಇಜ್ಜಿ ಆಯ್ನಿರ್ದವರ ಪೂಜ್ಯರ್ಲ ಪೂಜಾರಿ ಪಾವನೆರು ಪತಿತೇರು
భారతవాసీలే ఆపిరు. ఒరిలకనే మధ్యుడు బేతె ధర్మలు స్థాపನೆ ఆపుండు. 5 ఒక్క వృద్ధిని పಡೆಯುಂದು ಅಂತ್ಯುಡು ಅಕುಲು ಮಾತೆರ್ಲ ತಮೋ ಪ್ರಧಾನಾದ ಪೇರು ಕಡಿಟ್ ಇಡೀ ಬ್ರಕ್ಷನೆ ತಿರ್ತು ಬರ್ಪುಂಡು. ಕೂಡ ಅಲ್ಪ ಖಾಲಿ ಅನಗ ಕೂಡ ಪಿರ ತಿರ್ಗದು ಪೋಪ ಐನಿರ್ದವರ ಇತ್ತೆ ಪತಿತ ಪ್ರಪಂಚ ಉಂಡು ಪತಿತ ಪಾವನ ಪಂದು ಗಾಯನ ಮಲ್ಪರು. ಐನಿರ್ದವರ ಅವಶ್ಯವಾದ ಪತಿತರಾದುಪ್ಪುನಕುಲು ತಾನೆ ಭಾರತ ಪಾವನವಾದಿತ್ತು ಇತ್ತೆ ಪತಿತವಾದುಂಡು. ಶಿವಬಾಬಾ ಖಂಡಿತ ಬರ್ಪೇರು ಆಂಡ ಏಪ ಬರ್ಪೇರು ಎಂಚ ಬರ್ಪೇರು ಇಂದೆನು ಮರೆತಿದಿರು. ಯಾನು ಶರೀರ ಧಾರಣೆ ಮಲ್ತದು ನಿಕ್ಲೆಗೆ ತೆರಿಪವೆ ಪಂದು ಕೃಷ್ಣ ಪನ್ಪುಜಿರು. ಇಂದು ಅಂತೂ ನಿರಾಕಾರ ಬಾಬನೇ ಪನ್ಪೇರು ಯಾನು ಮೇರ್ನ ಮುಖಾಂತರ ತೆರಿಪವೆ ಪಂದು ಇತ್ತೆ ಆರೆ ಬೇತೆಯಾದುಲ್ಲೆರು ಕೃಷ್ಣನ ನಿಕುಲೆ ಖುದ್ದಾದ ಗೀತೆದ ಭಗವಂತೆ ಪಂದು ಒಪ್ಪುವರು. ಅಂಡ ಯಾನು ಸಾಧಾರಣ ವಾನಪ್ರಸ್ಥ ಆದುಪ್ಪುನ ಅಕಲ್ನ ಶರೀರಡು ಪ್ರವೇಶ ಮಲ್ಪೆ ಪಂದು ಬಾಬಾ ಪನ್ಪೇರು. ಯಾನು ನಿಕಲ್ನ ಜನ್ಮದ ರಹಸ್ಯವನ್ನು ತೆರಿಪಂದುಲ್ಲೆ ಪಂದು ಬಾಬಾ ಪನ್ಪೇರು. ಶಿವಬಾಬಾ ಬೆರಡ ಪ್ರವೇಶ ಮಲ್ಪೇರು. ಕೃಷ್ಣನು ಭಗವಂತ ಪತಿತ ಪಾವನ ಜ್ಞಾನಸಾಗರ ಪಂದು ಪನಡಾಪುಜಿ ಭಲೆ ಗೀತೆನು ಕೈಟ್ ದೆತೊನುವೆರು ಆಂಡಲ ಪನ್ಪೇರು ಪತಿತ ಪಾವನ ಮಾತಾ ಸೀತೆಯರ್ನ ರಾಮ ರಾಧೆನ ಕೃಷ್ಣೆ ಪಂದು ಪನಡಾಪುಜಿ. ರಾಮ ಪಂಡ ಪರಮಪಿತ ಪರಮಾತ್ಮಾದುಲ್ಲೆರು ತ್ರೇತಯುಗತ ರಾಮ ಪಂದು ಪನ್ನಗ ಅರೆರ್ದುಲ ಶ್ರೇಷ್ಠ ಲಕ್ಷ್ಮೀನಾರಾಯಣ ರಾದುಲ್ಲೆರು ಆರ್ಲ ಸಹ ಪುದರ್ನು ದಯಗು ದೆತೊನುಜೆರು. ಅಂಡ ಇಜ್ಜಿ ಈ ಪಾತೆರ ಪರಮಾತ್ಮ ಆದುಂಡು ಹೆವೆನ್ಲಿ ಗಾಡ್ ಫಾದರ್ ಪಂದು ನಿರಾಕಾರ ಬಾಬಗ ಪನುಡಾಪುಂಡು ಮುಕ್ತಿದಾತ ಮಾರ್ಗದರ್ಶಕ ಪಂದು ಬಾಬಗ ಪನುಡಾಪುಂಡು. ಕ್ರೈಸ್ತಂತು ಏರನ್ಲ ಬಿಡುಗಡೆ ಮಲ್ಪುಜೆ ಏರ್ನನೆ ಪುದರ್ನು ದೆತೊನ್ನ ಪನುದು ಸಾಧ್ಯಜ್ಜಿ ಬಾಬನೆ ಬತ್ತದು ಮಾತೆರಲ್ಲ ದುಃಖೊಡ್ದು ಬಿಡುಗಡೆ ಮಲ್ಪೇರು. ಆರೆ 5 ಬೊಕ್ಕ ಮಾರ್ಗದರ್ಶಿ ಆಪೇರು ಬೊಕ್ಕ ಪನ್ಪೇರು ಯಾನೆ ನಿಕ್ಲಿಗೆ ಮಾರ್ಗೊಂಡು ತಜಿಪವೆ. ನಿಕ್ಲಿನ ಬಾಬನೆ ಬತ್ತದು ಸ್ವಂತ ಅದು ಮಲ್ತೊಂಡೇರು. ನಿಖಿಲ್ ನಾವು ಇಂದು ಈಶ್ವರ್ಯ ಜನ್ಮವಾದುಂಡು ನಿಖಿಲಿಗೆ ಶಿವ ಬಾಬರ್ದು ಶಕ್ತಿ ತಿಕ್ಕೊಂಡು ನಿಖಿಲ್ ನಾವು ಶಾಂತಿದ ಬಲವಾದುಂಡು ಅಕಲು ನಾವು ವಿಜ್ಞಾನದ ಬಲವಾದುಂಡು ಅಕಲು ಬುದ್ಧಿರ್ದು ಕೆಲಸ ತಿತ್ತನೇರು ಅಕಲಿನ ವಿಜ್ಞಾನದ ನಶೆತ್ತಕಲು ಪಂಡು ಪನೋಡಾಪುಂಡು ಐನಿರ್ದವರನೆ ವಿನಾಶ ಮಲ್ಪೇರು. ವಿಜ್ಞಾನ ಮಸ್ತು ಸುಖನ್ಲ ಕೊರ್ಪುಂಡು 5 ಬೊಕ್ಕ ವಿನಾಶನ್ಲ ಮಲ್ಪುಂಡು. ನಿಖಿಲಿಗಂತೂ ಅಲ್ಪ ವಿಮಾನುಲು ಇಂಚಿನವು ಉಪ್ಪುಂಡು ಅವಶ್ಯಕತೆ ಪೂಜಿ ತಾನೆ. ಈ ಮಾತ ವಿಜ್ಞಾನದ ಸಾಧನಗಳ ದುಂಬು ನಿಖಲ್ನ ಕೆಲಸಕ್ಕೆ ಬರ್ಪುಂಡು. ವಿದೇಶಡು ಈ ರೀತಿದ ದೀಪಲು ಉಪ್ಪುಂಡು ದೀಪಲು ತೋಜುಜಿ ಕೇವಲ ಪ್ರಕಾಶನು ತಜಿಪುಂಡು ಸತ್ಯಯುಗೊಟ್ಲ ಆ ರೀತಿದ ಪ್ರಕಾಶತೆ ಇಪ್ಪುಂಡು. ಎಂಚಿನ ಮಾತ ವೈಭವ ಮುಲ್ಪೊಪ್ಪುಂಡು ಅವು ಮಾತಲ ನಿಖಲಿಗೆ ಅಲ್ಪೊಪ್ಪುಂಡು. ನಿಖಲಿಗೆ ಸಾಕ್ಷಾತ್ಕಾರಳಾಪುಂಡು ಅಲ್ಪ ಅನಾಹುತ ಇಂಚಿನತ ಪಾತ್ರನೇ ಉಪ್ಪುಜಿ ದುಃಖದ ಪಾತ್ರ ಒಪ್ಪುಜಿ ಬಾಬನೆ ಬತ್ತದ ನಿಖಲ್ನ ಸುಖ ಬೊಕ್ಕ ಶಾಂತಿದ ಮನೋಕಾಮನೆಯನ್ನು ಪೂರ್ಣ ಮಲ್ತೊಂದುಲ್ಲೆರು. ಮನುಷ್ಯರು ಶಾಂತಿಗೋಸ್ಕರ ತಿರ್ಗೊಂದುಲ್ಲೆರು. ಅಕ್ಲಿನ ಕೆನ್ಲೆ ನಿಕ್ಲಿನ ಅಶಾಂತ ಅದು ಏರ್ ಮಲ್ತೆರು ಇಂದೇನು ನಿಕುಲೆ ತೆರಿಯೊಂದರು ಐನು ವಿಕಾರುಲೆ ಅಶಾಂತ ಅದು ಮಲ್ಪುಂಡು. ಅಂಡ ಇಂದೇನು ತೆರಿಯೊಂದಿಜೇರು ಮರೆತದು ಬಿಡ್ತೇರು. ಆತ್ಮ ಶಾಂತ ಸ್ವರೂಪ ಆದುಂಡು ಹೇ ಆತ್ಮ ನಿಕುಲು ಬರ್ಪುನವು ಶಾಂತಿ ದೇಶದ್ದು ಬೊಕ್ಕ ಮುಲ್ಪ ಈ ಕರ್ಮೇಂದ್ರಿಯನು ಪಡೆತ್ತಾರೆ. ಇತ್ತೆ ನಿಕುಲು 5 ಬೇತೆ ಆದು ಬುಡ್ಲೆ ನಿರ್ಲಿಪ್ತ ಆದು ಬುಡ್ಲೆ ಇಂದೆಟ್ಟು ಬೇತೆ ಹೂವೆ ಪ್ರಾಣಾಯಾಮ ಇಂಚಿನವು ಮಲ್ಪುನ ವಾತೆರೆಜ್ಜಿ ಓಡೆ ಮುಟ್ಟ ಗುಹೆತ ಉಲೈಗು ಕುಲ್ದುಪ್ಪರು ಆತ್ಮ ಪನ್ಪುಂಡು ಯಾನಿ ಕರ್ಮೇಂದ್ರಿಯರ್ದು ನಿರ್ಲಿಪ್ತ ಆದುಲ್ಲೆ ದೇಪಂಡ ಯಾನ ಆಯಾಸ ಪಂಡ ಸುಸ್ತಾತೆ ಇತ್ತೆ ಈ ಶರೀರನು ಮರಪುವೆ. ಇತ್ತೆ ಬಾಬಾ ಪನ್ಪೇರು ನಿಕುಲು ನಿಕಲ್ನ ಸ್ವಧರ್ಮ ಬೊಕ್ಕ ಸ್ವದೇಶನು ನೆನಪು ಮಲ್ಪುಲೆ ನಿಕುಲು ವಾಸ್ತವವಾದ ಅಲ್ಪದ ನಿವಾಸಿ ಆದುಲ್ಲರು. ತಮ್ಮ ಇಲ್ಲುನು ನೆನಪು ಮಲ್ಪೆ ಕರ್ಮೇಂದ್ರಿಯವಂತೂ ಮಲ್ಪೊಡೆ ಆಪುಂಡು ಕರ್ಮ ಅಂತೂ ಮಲ್ಪೊಡೆ ಆಪುಂಡು. ಕರ್ಮ ಮಲ್ಪಂದೆಪ್ಪರೆ ಸಾಧ್ಯ ಇಜ್ಜಿ ಅಕಲು ತೆರಿಯುನೇರು ಎಂಕುಲು ಅಡಿಗೆನು ಎಂಕಲ್ನ ಕೈಡ್ದು ಮಲ್ಪುಜ ಐನಿರ್ದವರ ಕರ್ಮ ಸನ್ಯಾಸಿ ಪಂದು ಪುದರುಂಡು. ಅಂಡ ಕರ್ಮ ಸನ್ಯಾಸ ಅಂತ ಆಪ್ನನೇ ಇಜ್ಜಿ ಅಕಲ್ನ ಧರ್ಮನೇ ಆ ರೀತಿ ಉಪ್ಪುಂಡು. ಗೃಹಸ್ಥಿಲ್ನ ಕೈತಲ ಅಕಲು ವನಸ್ ಮಲ್ಪೊಡಾಪುಂಡು ಐನಿರ್ದವರ ಕೂಡ ಗೃಹಸ್ಥಿಲ್ನ ಕೈತಲೆ ಜನ್ಮ ಪಡೆದು 5 ಬೊಕ್ಕ ನಿವೃತ್ತಿ ಮಾರ್ಗಡು ಪೋಡಾಪುಂಡು. ದೇಪಂಡ ಭಾರತನು ಪವಿತ್ರವಾದ ಮಲ್ಪೊಡಾಪುಂಡು. ಭಾರತೊಡೆ ಪವಿತ್ರತೆ ಇತ್ತನು ಮಾತೆಲ್ಲ ಪವಿತ್ರ ಆದುಲ್ಲೆರು. ಇತ್ತೆ ಮಾತೆಲ್ಲ ಪತಿತ ಆದುಲ್ಲೆರು. ಇತ್ತೆ ಬಾಬನೆ ಕುಳಿದು ಈ ಮಾತ ರಾಶಿಯನು ತಿರುಪೆರು. ಕುಡ ಪನ್ಪೇರು ಜೋಕ್ಲೆ ಬೇತೆ ಇಂಚಿನೆಲ್ಲ ಮಲ್ಪೊರ್ಚಿ ಕೇವಲ ಬಾಬನು ನೆನಪು ಮಲ್ತೊಂದು ಉಪ್ಪುಲೆ ಅಪಗ ನಿಖಲ್ನ ವಿಕರ್ಮ ವಿನಾಶ ಆಪುಂಡು. ಬೊಕ್ಕ ನಿಖಲು ಮಾತೆಲ್ಲ ಎನ್ನ ಕೈತಲ್ ಬರ್ಪರು. ನಾಟಕಲ ಪೂರ್ಣ ಆದುಪ್ಪುಂಡು. ಸತೋ ರಜೋ ತಮೋ ಮುಗಿದು ಇತ್ತೆ ಮಾತೆಲ್ಲ ಪಿರ ತಿರುಗದು ಪೋಡಾಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ದಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಸ್ವಯಂನು ಈ ಶರೀರಡು ಭ್ರುಕುಟಿದ ಮಧ್ಯ
ಮೆನ್ಕುನಂಚಿನ ಮನಿ ಬಂದು ತೆರೆಯುವಡಾಪುಂಡು ಸ್ವದರ್ಶನ ಚಕ್ರಧಾರಿ ಅದುಪ್ಪೊಡು ರಡ್ಡ್ ತಮ್ಮ ಸ್ವಧರ್ಮ ಬೊಕ್ಕ ಸ್ವದೇಶನು ನೆನಪು ಮಲ್ಪಲೆ ಶಾಂತಿದ ಅನುಭವನು ಮಲ್ಪೊಡು ಬುದ್ಧಿನ ತಿರುಗೆರೆ ಬುಡ್ರೆಬಲ್ಲಿ ಈ ಶರೀರೊಡ್ದು ನಿರ್ಲಿಪ್ತಾಪನ ಅಭ್ಯಾಸನು ಮಲ್ಪೊಡಾಪುಂಡು. ವರದಾನ ಪ್ರತಿಯೋರಿಯಗ್ಲ ಪ್ರೀತಿ ಬೊಕ್ಕ ಶಕ್ತಿದ ಪಾಲನೆ ಕೊರ್ಪುನಂಚಿನ ಪ್ರೀತಿದ ಭಂಡಾರದ್ದು ಭರ್ಪೂರ್ ಭವ. ವಾ ಜೋಕ್ಲು ಮಾತೆರೆಗ್ಲ ಏತು ಬಾಬನ ಪ್ರೀತಿನ ಪಟ್ಟರೋ ಆತು ಹೆಚ್ಚ ಪ್ರೀತಿದ ಭಂಡಾರ ಜಿಂಜೊಂದು ಪೋಪುಂಡು. ಎಂಚ ಪ್ರತಿ ಸಮಯ ಪ್ರೀತಿದ ಬರ್ಸವಾಪುಂಡು ಆ ರೀತಿದ ಅನುಭವ ಆಪುಂಡು. ಒಂಜಿ ಹೆಜ್ಜೆ ಪ್ರೀತಿನ ಕೊರ್ಲೆ ಐದು ಬೊಕ್ಕ ಪದೇ ಪದೇ ಪ್ರೀತಿನ ಪಡೆಲೆ. ಈ ಸಮಯಡು ಮಾತೆರೆಗ್ಲ ಪ್ರೀತಿ ಬೊಕ್ಕ ಶಕ್ತಿದ ಅವಶ್ಯಕತೆ ಉಂಡು ಆಯ್ನಿರ್ದವರ. ಕೆಲವರಿಗೆ ಬಾಬನ ಮೂಲಕ ಪ್ರೀತಿನ ಕೊರ್ಪಲೆ, ಕೆಲವರಿಗೆ ಶಕ್ತಿ ಒಯ್ದು ಅಕಲ್ನ ಉಮ್ಮಂಗ ಉತ್ಸಾಹ ಸದಾ ಉಪ್ಪಡು. ಇಂದುವೇ ವಿಶೇಷ ಆತ್ಮದ ವಿಶೇಷ ಸೇವೆಯಾದೊಂದು ಸ್ಲೋಗನ್. ಏರು ಮಾಯ ಅಂಚೆನೆ ಚತುರತೆ ಇರ್ದು ದೂರ ಉಪ್ಪಿರು ಅಕುಲೆ ಬಾಬಾಗ ಅತಿ ಪ್ರಿಯಾದುಲ್ಲಿರು. ಅಚ್ಚ. ಓಂ ಶಾಂತಿ.